ನಮಸ್ಕಾರ ದನಿಕುಲ್ನಗ್ಲಿಗೆ ಎಂಕ್ಲಿಗೆ ನೀ ಬೇಲೆ ಇತ್ತನ ರೈಲ್ವೆ ಸ್ಟೇಷನ್ ಅಲ್ಪ ಅಲ್ಲಿ ಅಂತ ಬೇಲೆ ಪೆಂಡಿಂಗ್ ಆತನಿ ಬಾತ್ರೂಮ್ ಟಾಯ್ಲೆಟ್ ಸಾರನೆ ಬಾಕಿ ಇತ್ತಂಡು ಲಾಸ್ಟ್ ವಿಡಿಯೋಡು ಕೆಲವಂತ ಬೇಲೆದ ಪಾರ್ದಿತ್ತೆ ಅಂಚನೆ ಮಿತ್ ಫಸ್ಟ್ ಫ್ಲೋರ್ ಉಡ್ಲ ಒಂಜಿ ಬಾತ್ರೂಮ್ ಟಾಯ್ಲೆಟ್ ಕಟ್ಟದಿತ್ತೇರು ಐನ ಸಾರ್ನೇನು ಪೂರ ಶ್ರೀನಿವಾಸನ್ನಿ ಮಲ್ತಿತ್ತೇರು ಅಂಚನೆ ಪಿದಾಯ್ದ ಒಂತೆ ಒಂಜಿ ಗೋಡೆ ಬಾಕಿ ಆದಿತ್ತಂಡು ಅಂಚನೆ ಗ್ರೌಂಡ್ ಫ್ಲೋರ್ ಉಡ್ಲ ಟಾಯ್ಲೆಟ್ ಇತ್ತಂಡು ಅವು ಯಾನು ಲಾಸ್ಟ್ ಟೈಮ್ದ ವಿಡಿಯೋಡು ಪೂರ ಪಾರ್ದಿತ್ತೆ ಅರ್ಧ ಮಾತ್ರ ಕಟ್ಟದಿತ್ತನ ಐನು ಬತ್ತದು ಶ್ರೀನಿವಾಸನ್ನಿ ಕಟ್ಟದು ಐಕ್ ಫ್ಲೈನ್ ಸೀಟ್ ಪಾರ್ದು ಐನು ಮುಚ್ಚಿಗೆ ಮಲ್ತದು ರೆಡಿ ಮಂತ್ ಇರ್ದಿತ್ತೇರು ನಾನೊಂಜಿ ರೂಮುಡು ಅಟ್ಯಾಚ್ಡ್ ಬಾತ್ರೂಮ್ ಟಾಯ್ಲೆಟ್ ಮಲ್ತಿತ್ತೆ ಆನಿ ತೋಜ್ಪದಿತ್ತೆ ವಿಡಿಯೋಡು ಪೂರ ಅಂಚ ದೆಕ್ ಮೂಜೆಗ್ಲ ಸಾರ್ನೆ ಇತ್ತನು ಅಂಚ ಮಿತ್ತದೆಗ್ ಒಂಜೆಗ್ ಒಂತೆ ಸಾರ್ನೆ ಮಂತ್ ಇರ್ದಿತ್ತೇರು ಪೋಯ್ನೆಟ್ಟಿಗೆ ಸಿಮೆಂಟ್ ಪೂರ ರಾಶಿ ಮಂತ ಅಂದು ಸ್ಯಾಂಡ್ನು ದುಂಬೆ ಮಿಕ್ಸ್ ಮಂತದು ಎರದ್ ಇರ್ದಿತ್ತೇರು ಐನು ಪೂರ ರಾಶಿ ಮಂತದು ಐನು ಎಂಕ್ಲೆಗ್ ಹಾಕ್ಯರಗ ಅಪ್ಪನ ಪಂಡದು ಕಲಪ್ಯರಗ ಚಂದು ಅನ್ನೆಲ ಯಾದವ್ ಅನ್ನೆಲ ರಾಶಿ ಮಲ್ತೇರು ಐರ್ದ ಬೊಕ್ಕ ಯಾನ್ ದಿಂಜಾದ ಕೊರಿಯೆ ಯಾದವ್ ಅನ್ನೆ ಕೊಂಡೋದು ಗಾಲಿಪೇಗೆ ಪಾಡ್ಯರು ಅಂಚನೆ ಅಂದು ಅನ್ನೆಲ ಲೋಕೇಶ್ ಅನ್ನೆಲ ಗಾಲಿತೇರು ಯಾದವ್ ಅನ್ನೆ ಒಂಜಿ ಕೋಡಿಡೆ ಸಿಮೆಂಟ್ ಮಿಕ್ಸ್ ಮಂತೊಂದಿತ್ತಲೆ ಕಣೆ ಬುಕ್ಕೊಂಜಿ ಕೋಡಿಡೆ ಚಂದು ಅನ್ನೆ ಗ್ರೌಟ್ ಪೂರ ಕಲತ್ತದು ರೆಡಿ ಮಲ್ತೊಂದಿತ್ತೇರು ಲೋಕೇಶ್ ಅನ್ನೆ ಒಂಜಿ ಟಾಯ್ಲೆಟ್ ಚೂಸ್ ಮಂತೊಂದು ಆರು ಯಾನ್ ದೆನ್ನು ಸಾರ್ನೆ ಮನ್ಪೆ ಪಂಡದು ಐನ ಗೋಡೆಯನ್ನು ಪೂರ ಕೆರೆತ್ತದು ಸರಿ ಮಂತೊಂದಿತ್ತೇರು ಯಾನ್ ಬುಕ್ಕೊಂಜಿ ಚೂರು ಇಕ್ಕಟ್ಟದ ಟಾಯ್ಲೆಟ್ ಒಂದು ಐಕ್ ಪೋದು ಅಲ್ಲು ಪೂರ ಕಲ್ಲು ಪೂರ ಇತ್ತಂಡ ಐನೊಲೈ ಐನು ಪೂರ ದೆತ್ತದು ಕ್ಲೀನ್ ಮಲ್ತೆ ಯಾನ್ ಒಂಜಿ ಕೋಡಿಡೆ ಗ್ರೌಟ್ ಪೂರ ಪಾರ್ದು ಸಿಮೆಂಟ್ ಹಾಕದೆ ಫಿನಿಶ್ ಮಂತೊಂದಿತ್ತಲೆ ಕಾಣಿ ಆ ಪೆಡೆ ಲೋಕೇಶ್ ಅನ್ನೆ ಆರ್ನ ಗೋಡೆನು ಸಿಮೆಂಟ್ ಹಾಕದು ಸಾರ್ನೆ ಮಂತದು ಫಿನಿಶ್ ಮಲ್ತೇರು ಈತ್ ಪೂರ ಬೇಲಾದ್ ಫಿನಿಶ್ ಅಂತದು ಚಾಗ್ ಪೊರ್ತಾಂಡು ಬಂಡದು ಸೀದಾ ಚಾಗ್ ಪೋಯ ಚಾ ಪೂರ ಪರ್ದು ಬತ್ತದು ಯಾನ್ ಎದುರ್ದ ಗೋಡೆನು ಸಾರ್ನೆ ಮನ್ಪೆರ ಸಿಮೆಂಟ್ ಪೂರ ಹಾಕದು ಗೋಡೆ ಹಾಕದು ಫಿನಿಶ್ ಮಂತೊಂದಿತ್ತೆ ಎನ್ನ ಅವು ಬೇಲೆ ಒಂದಿತ್ತಲೆ ಕಾಣೆ ಈ ಶೀಟ್ ದ ಮಿತ್ ಕಾಂಕ್ರೀಟ್ ಪಾಡ್ಯರ್ ಎತ್ತಂಡು ಐಕ್ ಯಾದವನ್ನೇ ಕರ್ಬನ್ ಪೂರ ಕಟ್ ಮಂತದು ಐಕ್ ರಾಡ್ ಪೂರ ಹಾಕೊಂದಿತ್ತೇರು ಅಂಚನೆ ದನಿಕ್ಕುಲು ಅಂತೆ ಐಡಿಯಲ ಕೊರೊಂದಿತ್ತೇರು ಅಂಚ ಎಂಕ್ಲ ಒಂಜಿ ಬಾತ್ರೂಮ್ ಉಡು ಬೇಲೆ ಆವೊಂದಿತ್ತಲೆ ಕಾಣೆ ಬುಕ್ಕೊಂಜಿ ಬಾತ್ರೂಮ್ ಉಡು ಲೋಕೇಶ್ ಅನ್ನನಲ ಬೇಲೆ ಕಂಟಿನ್ಯೂ ಆವೊಂದಿತ್ತಂಡು ಅಂಚ ಲೋಕೇಶ್ ಅನ್ನೆ ಉಲಾಯ್ದ ಫಿನಿಶ್ ಮಂತದು ಪಿದಾಯಿ ಬತ್ತದ ನಗ ಎನ್ನ ಉಲಾಯ್ದ ಒಂಜಿ ಎಲ್ಲೆರಡು ಗೋಡೆಲ ಒಂಜಿ ಅವು ಭಯಂಕರ ಇಕ್ಕಟ್ಟಿತ್ತು ನಿರ್ದಾರಲ್ಲ ಒಂಚೂರು ಸಾರ್ನೆ ನೆನಪಿರ ಬಂಗ ಒಂದಿತ್ತು ಅಂಚ ಅಲ್ಪದ ಬೇಲೆ ಮಂತದು ಒನಸ್ಸಿಗೆ ಪೊಡ್ತಾಂಡು ಬಂಡದು ಸೀದಾ ಒನಸ್ಸಿಗೆ ಪೋಯ ಒನಸ್ಸು ಪುರ ಮಂತದು ಬತ್ತದು ರೆಸ್ಟ್ ಪುರ ಆದ್ ಲೋಕೇಶ್ ಅನ್ನೆ ಬೇಲೆ ಶುರು ಅಂತದು ಅರು ಪುರ ಮನ್ಪೆ ಶುರು ಅಂತೇರು ಅಂಚನೆ ಯಾನ್ ಎನ್ನ ಬಾತ್ರೂಮ್ ಟಾಯ್ಲೆಟ್ದ ಬುಕ್ಕೊಂಜಿ ಗೋಡೆ ಬಾಕಿ ಇತ್ತನೇನು ಫಿನಿಶ್ ಮಲ್ತೊಂದಿತ್ತೆ ಲೋಕೇಶ್ ಅನ್ನೆ ಬಯ್ಯಾನಗ ಉಲಾಯ್ದ ಬೇಲೆ ಮಂತದು ಪಿದಾಯ್ದಲ್ಲ ಫಿನಿಶ್ ಮಂತದು ಬೊಕ್ಕ ತೀರ್ಥ ಫೌಂಡೇಶನ್ ಎಲ್ಲ ಹಾಕ್ಯರು ಆರ್ ನಾವು ಆತು ಬೇಲೆ ಒಂದಿತ್ತಲೆ ಕಣೆ ಯಾನ್ ಎನ್ನ ಗೋಡೆದ ಎಲ್ಲೇ ಒಂಜಿ ಪೀಸ್ ಬಾಕಿ ಇತ್ತು ಅಂಚ ಐಲ್ನ ಸಾರ್ನೆ ಮಂತದು ಗೋಡೆಗೆ ಟೈಲ್ಸ್ ಪಾಡ್ಯರ ಇತ್ತನಲ್ಲ ಗ್ರೌಟ್ ಕೊರಿಯರ ಪಂಡದಿತ್ತೇರು ಅವು ಅಟ್ಯಾಚ್ಡ್ ರೂಮ್ ಆಯ್ ನಿರ್ದಾರ ನೀರು ಒಲ ಲೀಕೇಜ್ ಆದ್ ರೂಮ್ಗೆ ಬರಿಯರ ಪಲ್ಲಿ ಬಂಡದು ಅಂಚ ಗ್ರೌಟ್ ಪೂರ ಕೊರ್ದು ಐನ್ ಮಿಕ್ಸ್ ಬೊಡಿ ಹಾಕದು ರಫ್ ಮಂತದು ಕೊರಿಯೆ ಅಂಚನೆ ಲೋಕೇಶ್ ಅನ್ನೆಲ ಸಾರ್ನೆಗೆ ಗ್ರೌಟ್ ಪೂರ ಕೊರ್ದು ಆರ್ನ ತೀರ್ಥ ಫೌಂಡೇಶನ್ ಪೂರ ಹಾಕದು ಆರ್ನ ಬೇಲೆಲ್ಲ ಮಂತದು ಯಾನ್ ಎನ್ನ ಬೇಲೆಲ್ಲ ಮಂತದು ಇನಿತ್ತ ಬೇಲೆ ಫಿನಿಶ್ ಮಂತದು ಸೀದಾ ಇಲ್ಲಡೆಗೆ ಪೋಯ.